ಮಾರ್ನಿಂಗ್ ಮಾತಾಡಲ್ಲ ಕರೋಡಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಸೊ ಇನ್ನು ಮಂಗಳವಾರದ ಬ್ಲಾಗ್ ಕಾಂಡನೆ ಸ್ಟಾರ್ಟ್ ಮಾಡ್ತಾ ಇದ್ದಾವೆ ಪಂಡಂಡ ಹೆಂಗಿನಿ ಆಸ್ಪತ್ರೆ ಪವರೆಡ್ಡು ಮಾಮಲ್ಲೇ ತಂದು ಪಂಡಾರೆಗೆ ಹೆಲ್ತ್ ಚೆಕಪ್ ಪಂಡಾರೆಗೆ ಹಾರ್ಟ್ಗೆ ಸ್ಟಂಟ್ ಪಾಡ್ದನತೆ. ಸೊ ಎಂಕುಲು ಏಪನೇ ಬರೆದು ಕೊಡ್ತೀರು ಚೆಕಪ್ಗೆ ಏಪ ಗೊತ್ತುಂಡೆ ಫೆಬ್ರವರಿ ಮಾರ್ಚ್ ಹಿಡ್ದನ ಜನವರಿ ಫೆಬ್ರವರಿ ಹಿಡ್ದನ ಪೋಯಿನಿ. ಸೊ ಏಪ್ರಿಲ್ ಮೇಟ್ ಅದ ನೈತೀನಿ ಕೂಡ ರಿಟರ್ನ್ ಚೆಕಪ್ ಮೂಜಿ ತಿಂಗಳು ಬರೇ ಬಂದ್ಪೇರು. ಸೊ ಎಂಕ್ಲ ಏಪ್ರಿಲ್ದ ಟೈಮ್ ಮಾಡಿ ಎಂಕುಲು ಮಸ್ತ್ ಬಿಸಿ ಇರ್ತತೆ. ಸೊ ಇತ್ತೆ ಬೊಕ್ಕ ಗುಡ್ಡೆ ಜರೀನಿ ಅವು ಪೂರ ಅದು ಮಸ್ತ್ ಮಲ್ಲ ಇಶ್ಯೂ ಅಣ್ಣ ಅಂಚದು ಇತ್ತೆ ಇನಿ ಬಿದಾಡ್ದ ಐಕ್ ಟೈಮ್ ಆಯ್ದನು. ಸೊ ಅದು ಕಾಣೆ ಪೋಡು ಬಂದು ಪಿರಿ ಪಿರಿ ಬರ್ಸ ಒಂಜಿ ಮೇಯ್ಟ್ ಬೋ ಒಕ್ಕ ಏನ ಹಸ್ಬೆಂಡ್ ಬಾಡಿಗೆ ಪೂತೀರು ಕಾಂಡೆ ಪಾಪ ಲಕ್ಕದ ಏರ್ಪೋರ್ಟಿಗೆ ಬೈದಿ ಜರ್ನಲ್ಲ ದೀಪಲ ದೀತಿಚ್ಚಿ ನನ್ನ ದಿಯೋಡು. ಸೊ ಇನ್ನು ಅನ್ಕಾಂಡೆ ಚಾಕ ತಿಂಡಿ ಮನೆಯ ದೋಸೆ ನೀರು ದೋಸೆ ಮಾತಿರ್ ನೀರ್ಲಂದು ಎಪ್ಪುನು ಬೊಕ್ಕ ಕಜಿಪೆಂಜ ಗೊತ್ತನೆ ಕೊಡೆಂಗ್ಳು ಬಡ್ಡೆ ಬೋದಿತ್ತತೆ. ಸೊ ಅಕ್ಲೊಂಚೂರು ಗ್ರೇವಿ ಕೊಡ್ದಿತ್ತೇರು. ಸೊ ಅವೇನೊಂಚೂರು ಬೆಚ್ಚ ಮಲ್ತದಿಯೇ ಬಿರಿಯಾನಿ ಕೊನೆಯರ ಬಂಡೇರಿ ಯಾನ್ ಬಿರಿಯಾನಿ ಬೊಚ್ಚಿ ಬಂಡೆ ದ ಪಂಡ ಆಯ್ಕೆ ಕಾಂಡ ತಿನ್ನಿಯರ್ಲ ಸರಿ ಆಪುಜಿ ಬಿರಿಯಾನಿ ಬೊಕ್ಕ ಆಯ್ಕೆ ಟಿಫಿನ್ ಬಾಡಲ್ಲ ಹಿಂಗೆ ಸರಿ ಆಪುಜ ಈಗೋಸ್ಕರ ಯಾನ್ ಬೊಚ್ಚಿ ಬಂಡೆ ಹಂಚದು ಗ್ರೀನ್ ಗ್ರೇವಿ ಕೊಡ್ತೇರು. ಸೊ ಈ ಥರಪ್ಪ ಹೊರ್ಮಂಟೆಗೆ ಏನಕ್ಕೆ ಏನು ಬೆಳ್ಮಣ್ಣು ಉಂತಾರೆ ಬಂತೆ ಏನು ರೆಡ್ ಹಣ್ಣು ಹೆಂಗಿತ್ತೆ ಕಾಂಡೆ ತಿನ್ನಿಯರೆ ಇಷ್ಟ ಆಪುಜಿ ಈಗ ಹನಗೆ ಪಾರ್ಟ್ ಕೊಡ್ತೆ ಅಪ್ಪ ಬೋಡೆ ದೋಸೆ ಸ್ನ್ಯಾಕ್ಸ್ ಬೊಚ್ಚಿಗೆ ಹೇಗೆ 10 ಗಂಟೆದ ಈಗ 10 ಗಂಟೆದ ಸ್ನ್ಯಾಕ್ಸ್ ಬೊಚ್ಚಿಂದ ಮರ್ಯಾದೆ ಮೂಜಿ ದೋಸೆ ತಿನ್ನು ಬಂಡೆ. ಸೊ 2 ದೋಸೆ ದದನಾ ಮುಕ್ಕು ಮೆಲಾನೆ ಪೋಂದುಂಡು ಬಂಜಿಗೆ ಆಸ್ಪತ್ರೆಗೆ ಮಣಿಪಾಲಾಗ ಗೊತ್ತುಜಿ ಡಾಕ್ಟ್ರೆಲ್ಲ ಉಳ್ಳೇರ ಅಂದು ಯಾನರಡ ಪಂದಿತ್ತೆ ಮಾಮುಡ ಆ ರಿಸೆಪ್ಷನಿಸ್ಟ್ನ ನಂಬರ್ ಹೆಂಗೆ ಸೆಂಡ್ ಮಲ್ಪಲೆ ಬಂದು 2 ಅಂಡ್ಲ ಪಂಡದು ಬಟ್ ಆರು ಸಣ್ಣ ಮಲ್ಲಿಜೇರು ಬಟ್ ಹೋಪ್ ಪಂಡ ಸುಮಾರು ಜನ ಪೇಷಂಟ್ ಇಪ್ಪುನಾಗ ಆರು ಬರ್ಪೀರು ಬಂದು ಅಂಚದು ಬಿದ್ದಾಡ್ದ ಇಜಿಂಡೈತೆ ಅಲ್ಪ ಅವೇ ರಿಪೋರ್ಟ್ ಚೆಕ್ ಮಲ್ತದೆ ಯಾನೆ ಫೋನ್ ಮಲ್ತು ಪೋಡಾಪುನು ತೂಕ ಏನಪ್ಪುರ ಆಪುನ್ ಪಂಡು. ಓಕೆ ಫೈನಲಿ ಏನು ಬಿದ್ದಾಡ್ದ ಏನು ಹಸ್ಬೆಂಡ್ ಬತ್ತ ದೀಪದಿಯರು ನಾನು ಪೋಪಿನಿ ಈಗ ನಾನು ಮೇರ್ಲೆ ತಂಬೋಪೇರಿಗೆ ಆಯ್ನ ಸ್ಕೂಲ್ ಉಂಡು ಪೇರೆಂಟ್ಸ್ ಮೀಟಿಂಗ್ ಉಂಡು. ಸೊ ಒಂಚ ಮೇರ್ ಪೋಪೇರು ಯಾನ್ ಮಣಿಪಾಲ ಪೋಪೆ ಬೊಕ್ಕ ಫೋನ್ ಮಲ್ತಂಡ ಅಲ್ಪ ಡಾಕ್ಟ್ರ್ ಉಳ್ಳೇರಿಗೆ ಅದಕ್ಕೋಸ್ಕರ ಐತೆ ಪೋಡು ಮಾಮಿನ ಕುಲು ಹಿಡ್ದುಂಬೆ ನಾನು ಹೊರ್ಮಂಟೆ ಬರ್ರೆ ಅಂತೀನಿ ಎಂಕ ಗಹನ ಆಲೆಗೆ ಮಲ್ಪೋಡಾತೆ ಮಿತ್ತರ್ಪಾದ ಪೋಡಾತೆ ಹೊರ್ಮಂಟೆ ಬರ್ರೆ ಅಂತೀನಿ ಮೋಕ್ಲು ಎನ್ಮರಕ್ಕೆ ಬತ್ತುಲ್ಲೇರು. ಸೊ 4 ಗಂಟೆ ಉಂತಲೇ ಬಂಡೆ. ಸೊ ಎಂಕ್ ಬೆಳ್ಮನ್ ಮುಟ್ಟ ಪೋಡಾತೆ ನಡ್ತೊಂದು ಪೋರೆ ಆಪುಜಿ ಅದಕ್ಕೋಸ್ಕರ ನನ್ನ ಹಸ್ಬೆಂಡ್ ಮನೆ ಟಕಾತೀನಿ. ಓಕೆ ಹಬಿ ಇರೇಗ ತಿಂಡಿ ಪಾಡೋಡ ದೋಸೆ ಏರೇ ಲೇಟ್ ಆಗ ಚೂರು ರಡ್ಡು ತಿನ್ನಿ. ಓಕೆ ಗಂಟೆ ಆಯ್ತು ರಡ್ಡು. ಸೊ ಇತ್ತೆ ಮಣಿಪಾಲದ ಹಾಸ್ಪಿಟಲ್ದು ಬಿದೆ ಇವತ್ತಿನ ಹತ್ರ ನನ್ನ ಒಣಸಾವುಡು ಈಕೋ ಮಲ್ಪನಾಗ ಮಸ್ತ್ ಲೇಟ್ ಆಂಡ್ ಅಂಚದು ದಾದನ ಎಂಕಲ್ನ ಮೇರ್ನ ಡಾಕ್ಟರ್ ಉಳ್ಳೇರತ್ತೆ ಟಾಮ್ ಡಾಕ್ಟ್ರ್. ಸೊ ಆರು ಮಾತ ಪೇಷಂಟಲ್ನ ಚೆಕ್ ಮಲ್ತೊಂದು ಉಳ್ಳೇರು ಪಂಡ ಒಣಸ್ಗೆ ಅಕ್ಲೆಗ್ ಬ್ರೇಕ್ ಇಜ್ಜಿ ದಾದನ ಎಂಗ್ಲ ಪುಣ್ಯ ಮದೊಂದೊಕ್ಕ ಮಿನಿ ರಿಪೋರ್ಟ್ ಚೆಕ್ ಮಲ್ತುದುಂಡ ಮನಿ ಗೋತೆಂಗ್ಲು. ಸೊ ಎಂಕಲ್ ಆಂಡ್ ಅಂಚದಿತ್ತೆ ನಾನು ಒಣಸು ಪೋಡು ಹೆಂಗೆ ಕೊಂಚ ಮೇಟಿ ಏಸಿಡು ಓ ದೇವರೇ ಕರೆಬೇನೆ ಕಾಂಡೆ ಎಲ್ಲ ದಾಲ ತಿಂತಿಜಿ ಅಬ್ಬೋ ದೇವಾ. ಸೊ ಇತ್ತೆ ತೂಡು ಮುಲ್ಪ ಮಣಿಪಾಲ ಎಂಕಲು ಮಣಿಪಾಲ ಬತ್ತನ ಮುಲ್ಪೊಂಜಿ ತೀರ್ಥಂಜಿ ಹೋಟೆಲ್ ಉಂಡು ಅಡೆಗೆ ಪೂಪಿನಿ. ಸೊ ಇದೊಕ್ಕ ಕೂಡ ಮೆಡಿಸಿನ್ಗೆ ತೊಂದರೆ ಉಂಡು ತೂಕ ಏನಾಪು 7 ಗಂಟೆಗೆ ಪೋಪಿನಿ ಗಹನನ್ನು ಲೆತ್ತಂದು ಪಿಕಪ್ ಮಲ್ಪರೆ ಆಪುಣ ಗುತ್ತುಜಿ ಶಾಲೆ ಇರ್ತದೆ ರಿಟರ್ನ್ ಬಂದಾಗ ತೂಕ ಮೊಯ್ ಮಣಿಪಾಲಡ್ ಒಣಸ್ ಮಲ್ತದು ಅಲ್ಪನೆ ಮೆಡಿಸಿನ್ ಪುರಗೆ ತೊಂದು. ಸೊ ಬೆಳ್ಮನೆ ತನಕ 4 ಗಂಟೆ. ಸೊ ಗಹನನ್ನು ಬೆಳ್ಮಣ್ ಬಸ್ ಸ್ಟ್ಯಾಂಡ್ ಜಪ್ಪರೆ ಬಂಡೇರು. ಸೊ ಗಹನನ್ನು ಪಿಕಪ್ ಮಲ್ತದು ಎಂಕುಲು ಮಾಮಿನ ಕಿಲ್ಲಾಗ ಪೋಯರು ಎಂಕುಲು ಮುಲ್ಪ ಚಾಪರೊಂದುಲ್ಲ ಎಂಕ್ ದಾಲ ತಿಂಡ್ರೆ ಮನಸ್ಸಿಚ್ಚಿದೆ ಬಣ್ಣ ಜೋರು ತರವೇನೆ ರಡ್ಡು ಲೋಟೆ ಚಾ ಬರಿಯ ಎಂಕ್ ಆಂಡಲ ಎಂಕ್ ತರವೇನೆ ಕಮ್ಮಿ ಇಚ್ಚಿ ವೆಚ್ಚ ಚಾ ಪರ್ನಾಗ ಎಂಕೊಂಥರ ಖುಷಿ ಒಂದಿತ್ತಂಡು ಆತು ಜೋರು ತರಬೆ ನಾವು ಏಸಿಡು ಕುಲ್ಲಂದೆ ಹೊರನೆ ಕಾಂಡೆಡ್ದು ಬಯ್ಯ ಮುಟ್ಟ ಕುಲಿನತೆ. ಸೊ ಒಂಚು ಭಯಂಕರ ತರಬೆ ನಾವು ಒಂದಿತ್ತಂಡು
ಆಗುವಾಗ ಒಂದು ದೊಡ್ಡ ಕಪ್ಪೆ ಬಂದಿದೆ. ಸಿಎಬಿ ಗಹನ ಪೇರೆಂಟ್ಸ್ ಮೀಟಿಂಗ್ ಪೂರ ಆತನಿಗೆ ಗಹನ ಗುಡ್ ಮಾರ್ಕ್ಸ್ ದೇದೆಗೆ ಗಹನ ದಾದ ಪೇರೆಂಟ್ಸ್ ಮೀಟಿಂಗ್ ಶಾರ್ಟ್ ಏನು ಶಾರ್ಟ್ ಮೀಟಿಂಗ್ ಏನೇನು ಬರ್ರಿ ಅಂತೀರು ಟೀಚರ್ಸ್ ನಕ್ಲೇನಾ ದೇವರೇ ಸಾಕಾದು ಬೋಂಡು ಮಾರ ಶಿಕ್ಕಿ ಆಸ್ಪತ್ರೆ ಪೋಪಿನಲ್ಲ ಒಂಜಿ ಆಸ್ಪತ್ರೆ ಪೋಂಡಲ ಮಲ್ಲೆ ಜೋಲು ಕಾಪುನ ವೇಲೆತ್ತು ಬೋ ಎಂಕ್ಲಿಗೆ ಎಂಕ್ ಮಸ್ತ್ ಮಂಡೆ ಬೇಚ ಈಕೋ ಸ್ವಲ್ಪ ಓ ಏತು ಖಾತ ಪಂಡ್ರೆ ಬಲ್ಲಿ ಬಟ್ ಡಾಕ್ಟರ್ ನೈಟ್ ಎಂಡು ತರ ಪರ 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 ಪಾಂಡ್ ಅಮ್ಮ ಹಿಂಗೊಂದು ತಾರೆ ಬೇನೆ ಹಿಡ್ದ ಅಲ್ಲ ತೀರುಜಿ ಅಬ್ಬಿ ವಾಟ್ ಕ್ಯಾನ್ ಐ ಡು ಚಾಪರಿಯ ಇಂಕೊಂಚ ಚಾಪರ್ ಅಂದಿಲ್ಲ ಬೊಕ್ಕ ನೆತ್ತಲ ಖಾತನ ಚಾ ಒಂಜಿ ಅವು ತಾರೆ ಬೇನೆ ಹಿಡ್ಕೊಂಡ ಕಾಂಡೆ ಸಿಂಗಲ್ ಚಾಪರ್ದು ಗೊತ್ತಿನತ್ತ ಮಧ್ಯಾಹ್ನ ಒಣಸನಾಗ ಲೋಕಿಜ್ಜಿ ಓ ಪೂರಲ್ಲ ಬರಡ್ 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 ಮೂಸಂದೆ ಹೋಯ್ನಿ ಓಲೊಂಡೊಂದು ಬಾತು ಒಣಸ್ ಮಾತ್ರ ಸಾಕತ್ತಿತ್ತನ ಆತಗನ್ 700 ರೂಪಾಯಿ ಬಿಲ್ಲಾಣಿ ಒನಸ್ಗೆ ಎಂಕ್ ಮಾಮಿಗ್ ಮಾಮು ಅಣ್ಣ ಎಂಗ್ ತಿಂದ ಅರೆಗೆ ಡಿಸ್ಕೋ ಮೀನು ಡಿಸ್ಕೋ ಇಂಗಿನ ಮಾರೆ ಐಗೆ ಏತು ಬಾರ್ದಿರ ಗೊತ್ತು ಜಿತಿ ತೆಲಿಯ ಮೀನು ಕೈ ತಳತ್ತೆ ದಾತು ಈಗ ಕಬಾಬ್ ದೆ ತೊಂಡ ಆತಿ ಮುಗಿನ್ ಬೊಗ ಯಾನ್ ಬಂಜಿಗೆ ಪಲ ಕೊರತೆ ಮಲ್ಪುಜಿ ಅವು ಏರೆಗ್ಲಾಡು ಎನ್ನೊಟ್ಟಿಗೆ ಬತ್ತಿನಾಕ್ಲೆಗ್ಲಾಡು ದಾನೆ ಮೇನಿಗೆ ಚರ್ಬಿ ಎನ್ನೊಟ್ಟಿಗೆ ಬತ್ತಿನೇಕ್ಲಾಡು ಅತಿ ಎನ್ನ ಬಂಜಿಗ್ಲಂಚೆನೆ ಯಾನೇ ಪಲ ಕಮ್ಮಿ ಮನ್ಪುಜಿ ಅದಾಗ ಇತ್ತೆ ನಮ್ಮ ಬಯ್ಯಾಗ ಇನ್ನ ಬಯ್ಯಾಗ ಯಾವ ಅಡ್ಜಸ್ಟ್ ಮಂತುನ್ಕ ಇನಿ ಹೆಂಗ ಆಬುಜಾಬಿ ಹೆಂಗ್ ತಾರೆ ಬೆನ್ನೆಡು ಹೆಂಗ್ ಸತ್ಯ ಈ ಕಾಂಡೆ ಮಸರ ಮಸರಡು ಬಾಜನ ಲಂಚೆನೆಂಡು ಹೆಂಗ್ ದಾಲ ಬಂಡ ದಾಲ ತೀರುಜಿನಿ ಮಾಡಿದ ಯಾವ ಈ ತುಂಡು నేను ಚಪಾತಿ ತಿನ್ಕ ಮುರ್ಕಾದ ಒಂಚೂರು ಬೆಚ್ಚ ಹಲ್ತಂಡ ಯಾವ ಎನ್ನ ಹಸ್ಬೆಂಡ್ ಡಪಂಡೆ ಚಪಾತಿ ಕನ್ನಾರೆ ಚಪಾತಿ ತನ್ನಿ ಆಯ್ತಾ ಹೇ ಹೆಂಗ್ ಹಿಟ್ಟುಂಡವಳು ಹೆಂಗೆ ರುಚಿ ಹೆಂಗೆ ಬಗ್ಗೆರಪ್ಪುಜಿ ಹೆಂಗೆ ಪಂಡ ಅವಳು ಉಂತು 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 ನಮಕ್ಕೆ ಬಾಕಿ ದಾಖಲೆ ಕುಲ್ಲರೆ ಇಜ್ಜಿ ಪೇಷಂಟ್ಗೆ ಮಾತ್ರ ಕುಲ್ಲರೆ ಬಾಕಿ ದಾಖಲೆ ಉಂತೋಡೆ ಪಿದೆ ಇಡ್ ಕುಲ್ಲೋಡು ಎಂಕ ಮೂಲು ಅರೆನ್ ಲೆಪ್ಪುನಾಗ ಮೇರ್ನ ಪೋಪು ಜೆರದ ಅದನ್ನು ಕುಡಲ ಲೇಟ್ ಆಪುಂಡ ಬಂದು ಯಾನು ಅಕ್ಕಲ್ನ ಕೈತಲೆ ಉಂತುದೀನಿ ದಾದೆ ಬಾಬಾ ವಾಟ್ ಹ್ಯಾಪನ್ ಇಂಗ್ಲೀಷ್ ಡಿಕ್ಟೇಷನ್ ವರ್ಡ್ 5 times ರೈಟ್ ಗೊತ್ತಾಡ English. Wow, very good today. Very good. Navangara. Okay, come. Anna papa dada na kortirge. Tuka. Chicken. Mutton. Anna papa. Outarde. ಮನೇಲಿ ಇರುತ್ತೆ ಗಣ್ಮನತ್ತು ಕೈಕಂಬಾರ್ದು ಹೆಂಗೆ ಅರ್ಧ kg ಮಟನ್ ಕಡಪೋತೆ ಬಸ್ ಇಟ್ಟರು ಆಯ್ತು ಮಾತ್ರ ಒಂದು ಬೇಕು ನಾನು ಬ್ಲ್ಯಾಕ್ ತೋಚೊಂದುಂಡು ಅದಾ ಬಟ್ ಎನ್ನ ನೀನಿತ್ತೆ ಮಲ್ಪುಜಿ ನೀನು ಎಲ್ಲೆಗಿದ್ದೀಪೆ ಸಾರು ಮಾಡ್ಕೊ ಬೊಂಡ ಗೊತ್ತಿಲ್ಲ ಹೋಯ್ತು ಸಾರು ಮಾಡ್ಕೊನು ಇದು ಹೆಂಗೆ ಮಲ್ಪುಲಾಕ ಇಜ್ಜಿ ಬೊಕೇನು ಗೊತ್ತೇನೆ ಯಾನೇನೆ ಅರ್ಧ kg ಬೂತೆ ಕಡಪು ಬಂದಿತ್ತೀರಿ ಯಾನ ಹೋಯ್ತಾನೆ ಯಾನ ಅರ್ಧ kg ಬೂತೆ ಕಡಪುದೇರ ಬಂದೇ ನೀನು ಯಾನ ಹಿಂಗೆ ಮಟನ್ ಕಡಪುದೇರ ಗೊತ್ತಿಜ್ಜಿ ಇದೇ ಬಂಡೇರ ಬೊಕ್ಕ ಮಂಡೇರಿ ಗೆತ್ತಿಬೇಕು ಪಾರ್ಸಲ್ ಗೆತ್ತಿಬೋಕ ಅವನು ಪಾರ್ಸಲ್ಗೆ ಪುನಃ ಬೇಲೆ ಯಾನ್ ಮನಿ ಪಾಲುಲ್ಲ ಮೇರು ಪೇರೆಂಟ್ಸ್ ಮೀಟಿಂಗ್ ನುಲ್ಲಿರು ಓ ದೇವರೇ ಅಮ್ಮ ಪಪ್ಪ ತೂತೀರು ಏನು ಸೈನ್ ಮಾಡಿದೆ ದಯವಿಟ್ಟು ಏನು ಸೈನ್ ಮಾಡಿದೆ ಪಪ್ಪ ತೂತೀಯಾ ಪಪ್ಪ ಸಿಗ್ನೇಚರ್ ಪಾಡ್ದಿನತ ಏನಂಜೊಂಜಿ 10 minutes చెప్పుడా ಚೂರಿಗೆ ಅತ್ತೆ ಇಂಕೊಂಚೂರು ತಾರೆ ಬೇನೆ ಮಿಕ್ಸ್ ಪೂಜಿದು ಚೂರು ಜಪ್ಪೆ ಬೊಕ್ಕಲ ಅಕ್ಕೋಯ್ ಮಾರ ಗಂಟೆ ತಾಂಡ್ ಕಾಲ್ ಕಮ್ಮಿ ಐನಾಯ್ನಿ ಐನಂಟೆ ಲಕ್ಕೋಯ್ ಗಾನ ಅವ ಈಸ್ಕಣ ತಾರೆ ಬೇನೆ ತು ಜೋರಾದಿತ್ತು ಬಂಡ ಎಂಕ್
ಐಟ್ ಕಕ್ಕೆರ್ಲ ಬರೋಂದಿತ್ತು ತರಬೇನೆಡು ಆತು ಜೋರು ತರಬೇನೆ ಒಂಚೂರು ಜೆತ್ತುಂಡಲ ಇಂಕ್ ತರಬೇನೆಡಿ ನಿದ್ರೆಲ್ಲ ಬರೋಂದಿಜ್ಜಾಂಡ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಬೇಲೆಡ್ದು ಬತ್ತಿಲಕನಿ ಮಂಡೆಗೆ ಮಸಾಜ್ ಮಲ್ತೀರು ಒಂಚೂರು ಎನ್ನ ಮಂಡೆ ಮುಟ್ಟೇಣೆ ಯಾವು ಎನ್ನ ತರಬೇನೆ ಪೂರ ಕಮ್ಮಿ ಆಪುಂಡು ಸೊ ಆತು ಶೋಕು ಮಸಾಜ್ ಮಲ್ಪೆ ಎನ್ನ ಹಸ್ಬೆಂಡ್ ಸೊ ಅಂಚನೆ ಯಾರೆಗ್ಲ ಒಂಚೂರು ದಾಲ ಕಾರ್ ಬೇನೆ ಕಾರ್ ಕುತ್ತುಂಡ ತರಬೇನೆ ಅಂಡ ಯಾಲ್ ಅಂಚನೆ ಮೆಸೇಜ್ ಮಲ್ಪೆ ಅಂಚನೆ ಎನ್ನ ಮಗೆಲ ಬತ್ತದ ಇಂಕ್ ಮಸಾಜ್ ಮಲ್ಪೆ ಆಯನ ಪೊಪ್ಪಗ್ಲ ಮಸಾಜ್ ಮಲ್ಪೆ ಸೊ ಅಂಚ ಎಂಕಲ ಅಂಡರ್ಸ್ಟ್ಯಾಂಡಿಂಗ್ ಪೂರ ಅಂಚ ನಡ್ತೊಂದು ಇಪ್ಪುಂಡು ಏಪಲ ಹೇರ್ಗೆ ದಾದಾಪುರ ಪಾಡುವರು ಬಂದು ಮಾತಿರ್ಲ ಕೆಲವೊಂದಿತ್ತಾರೆ ಖಂಡಿತ ಯಾನು ಏತು ಸಲಿಪಂತ ಹೇರಿಗೆ ಅಂತ ಆಲ ಪಡುಜಿ ಅಂತ ಆರ್ದೇನೆ ಮಾತ್ರ ಪಂಡು ಆ ತುದ್ದ ಕೂಜಲ್ ಬತ್ತನಲ್ಲ ಇಂಕೊಂಚು ಸೂಡಿ ಪಾಡ್ರೆ ಎಲ್ಲ ಬರ್ಪುಜವು ಸೂಡಿ ಪಾಡ್ರೆ ಆಪುನು ಇಜ್ಜಿ ಬಂಡೆ ಹೇರ್ ನೈಸ್ ಅವು ಪುಟ್ಟಡ್ದಿಂಚಲ್ಲ ಅವು ನೈಸೇ ಕೂಜಲ್ ಅಂಚಾದ ಎಂಕ್ ಒಂಜಿ ಚೂರು ಹೇರ್ ಪಂಡು ಒಂಜಿ 5 ನಿಮಿಷ ಉಂತು ನೈಡ್ದೊಕ್ಕ ಅವು ಸೂಡಿ ಉಂತುನೇ ಇಜ್ಜಿ ಅಂಚ ಎನ್ನ ಹಸ್ಬೆಂಡ್ ಟ್ರೈ ಮಲ್ತೊಂದು ಉಲ್ಲೇರು ಆಂಡಲ ಸೂಡಿ ಆ ಒಂದಿಜ್ಜಿ ಪಾಡ್ಯಾರೆ ಓಕೆ ಗಂಟೆ ಆತ ನೀದು ಗೊತ್ತುಂಡೆ ಎನ್ಮ ಒಂದು ಬತ್ತನೆ ಸೊ ಯಾನ್ ಮೀದು ಫ್ರೆಶ್ ಅಪ್ ಆದ ಹೆಂಗೆ ಮಸಾಜ್ ಮಲ್ತೆ ಭಾರಿ ಒಂಜಿ ರಿಲ್ಯಾಕ್ಸ್ ಆಂಡ್ ಪಂಡ ಹೆಂಗೆ ಅಂಚೆನೆ ತರಬೇನೆನಾಗ ಎನ್ನ ಹಸ್ಬೆಂಡ್ ಮಸಾಜ್ ಮಲ್ಪುಂಡುಂಡತೆ ಅವನ ಥರ ದಾದನ ಅರ್ನ ಒಂಜಿ ಕೈಟ್ ಮ್ಯಾಜಿಕ್ ಉಂಡದಾದನ ಅವು ಈ ರಪ್ಪ ಮಾಯ್ಕ ಅದು ಹೋಗ್ಬಿಡು ಅಂಚ ಅವು ಎಂಕ್ಲ ಮಾಮೂಲಿದ ಒಂದು ಯಾನ್ ತೋರ್ಪಡಿಕೆ ಗತ್ತು ಸೊ ಅವರಿಗೆ ಏನಲ್ಲ ತರಬೇನೆ ಆಗ್ತ ಏನ ಕಾರ್ ಬೇನೆ ಅಂಡಲ್ಲ ಯಾನ್ ಒತ್ತುವೆ ಬೊಕ್ಕ ಗಹನ ಒತ್ತುವೆ ಹೆಂಗೇನಲ್ಲ ಪ್ರಾಬ್ಲಮ್ ಅಂಡ ಆರು ಮಸಾಜ್ ಪುರ ಮಲ್ಪುವೆ ಅಂಚ ಬಟ್ ಓ ಬರ್ಪಂತ ಬಟ್ ಇತ್ತೆ ಯಾನ್ ಚಪಾತಿ ಕಾಯ್ತೊಂದುಲ್ಲೆ ಸೊ ಯಾನ್ ಕಾಯ್ಪುವೆ ನಿಕ್ ದಾಲ ತೀರು ಜತ ಅಂದು ಆರು ಕಾಯ್ಪುನ ಅರತ್ ಯಾನ್ ಪಂಡಂಡ ಕಾಯ್ಪುವೆರು ಇಜ್ಜಿನ ಇಜ್ಜಿ ಆರು ಯಾನ್ ಪನಂದೆ ಓಲ ಬೇರೆ ಮಲ್ಪುಜಿ ಯಾನ್ ಪಂಡಂಡ ಮಾತ್ರ ಮಲ್ಪುವೆರು ಅಂಚ ನಿಕ್ ತರಬೇನೆತ ಈ ಮಲ್ಪುಚ್ಚಿ ಯಾನ್ ಮಲ್ತು ಕೊರ್ಪೆ ಅಂತ ಪನ್ಪುಜೀರಾರು ಅಂಚಿನ ಸ್ವಭಾವ ಇಜ್ಜರೇಗೆ ಓಕೆ ಒಂದಿತ್ತರಪ್ಪ ಚಪಾತಿ ಕಾಯ್ಪುಗ ಎನ್ನ ದೋಸೆ ತುಲೆ ಕಾಣೆದ ಎಂಚ ಮಲ್ತಿ ತೆಂಜನೆ ಉಂಡು ದೋಸೆ ತುಲೆ ಏತು ಎಂಚ ಮಲ್ತಿತ್ತೆ ತುಲೆ ನಿಟ್ಟೊಂಚಿ ಇತ್ತೆ ಚಪಾತಿ ಏರೆಗ್ ಬುಡ್ಕೇನು ದೋಸೆ ಅಡ್ಜಸ್ಟ್ ಮಲ್ತು ತಿನ್ಪುನು ನಲಾಯಿನ ಚಪಾತಿ ಕಾಯ್ಪುನು ರೆಡ್ ಬರ್ಪಿಲಾಕ ಆಜಿ ಚಪಾತಿ ಕಾಯ್ಪುನು ಆಜಿ ಚಪಾತಿ ಕಾಯ್ತಿ ಬೊಕ್ಕ ದೋಸೆ ತಿಂಪಿನಿ ನುಯ್ ನಿಕ್ಲಿಗೆ ಯಾವತ್ತ ರೆಡ್ ಚಪಾತಿ ಮುಜೋಡ ನಿಕ್ಕ ಅಲೆ ಆಯ್ಗ ನಾಲ್ಗೆ ಇರೆಗ್ ಮುಜ ಚಪಾತಿ ನಮ್ಮರಪ್ಪ ಕಾಯ್ಪುಕ ಯಾನ್ ಮಾತಿರ್ಗ್ಲ ರೆಡ್ ಕಾಯ್ಪುವೆ ದಾನೆ ನಾಲತ್ತಿ ಎನ್ಮತೀನಿ ನಾಟಕ ಟಿವಿ ತೂ ತಿಂದ್ರೆ ಇಜ್ಜಿ ಮಲ್ಲ ಸ್ಟೈಲ್ ಮಾಡ್ಕೊಂಡು ಬಿಡ್ಸಿ ಟಿವಿ ತೂ ತಿಂದ್ರೆ ಇಜ್ಜಿ ಟಿವಿ ತೂದು ತಿಂದೆಂಡ ಎಮ್ಮಲ್ಲ ಪೋಪುಂಡು ಒಲ್ಪ ಪೋಪುಂಡು ಒಂದು ಗೊತ್ತುಜ್ಜಿ ಟಿವಿ ಇಜ್ಜಿ ಅಂದ್ರೆ ತಿಂದೆಂಡ ಒಂಜಿ ಅದಮ್ಮೆ ಈ ತರಬೇನೆ ಎಡದಾದನ ತಿಂದಿನ ಪೂರ ಕರದ್ದು ಬಡ ಒಂದು ಜೋರು ಓಕೆ ಯಾನ್ ಒಂದು ಅಂಗಡದ ಚಪಾತಿ ಏತುಂದು ಮಲ್ತನಲ್ಲ ಗಟ್ಟಿ ಅವು ಯಾನ್ ಫ್ರೈ ಮಲ್ತನ ಮಾತ್ರ ಗಟ್ಟಿ ಏನ ಕಣರಿಗೆ ಆಯ್ತು ನೋಡಂತೆ ಅರ್ನ ಕೈಟ್ ಮ್ಯಾಜಿಕ್ ಉಂಡು ಮ್ಯಾಜಿಕ್ ಅಬೇ ಏಂಡ ಇರ್ನ ಕೈಟ್ ಮ್ಯಾಜಿಕ್ ಉಂಡು ಈರ್ ಕಾಯ್ತಿನ ಚಪಾತಿ ಗಟ್ಟಿ ಅಪ್ಪಜಿ ಮಾರೆ ಯಾನ್ ಕಾಯ್ತಿನ ಚಪಾತಿ ಗಟ್ಟಿ ಅಪ್ಪ ವೆಂಚ ಓಹೋ ಇಕ್ಕೆ ಬಂದಿನಿ ಕಂಡೇನದ್ದು ಕಲ್ಪೋಡಿಗೆ ಯಾವ್ಯಾವ ಬೇಗ ಹೊಡೆಸ್ಕೊಳ್ತ ಜಿಪ್ಪುನು ಸತ್ಯ ಮಗ್ಗ ದಾಲ ಕ್ಲೀನಿಂಗ್ ಮಲ್ದಿಜಾನ
ಸೊ ಒಂದು ನಾನು ಆಜಿ ಚಪಾತಿ ಕೈತೆ ನೀನು ಪೂರ ಕೊನೋಲೆ ಇದೇ ದಿಲಿ ನನ್ನ ಗ್ರೇವಿ ಇನ್ನು ಗ್ರೇವಿ ಮಾತ್ರ ಮಾತು ಸಖತ್ತಾತ ದಾದಲಾಡು ಕೊನಾಯ್ರಾ ಪ್ಲೇಟ್ ಕಲ್ಲೆ ಬಾಬಾ ಮೂಜಿ ಪ್ಲೇಟ್ ಕಲ್ಲ ಅಮ್ಮ ಇನ್ನು ಪಿಕ್ಚರ್ ನಮಗೆ ನೋಡಲಿಕ್ಕೆ ಆಯ್ತಾ ಮತ್ತೆ ಅಲ್ವಾ ಅಭಿ ಮತ್ತೆ ಅದು ಗಹನಿಗೆ 2 ಮಮ್ಮಿಗೆ 2 ಓಯ್ ಎನ್ನ ಹಾರ್ಡ್ ಆಯ್ತು ನನ್ನ ಮಲ್ಲೆಂಚಿ ಹಿಂಗೆ ನಾ ಪಪ್ಪನ ಗ್ರೇವಿ ಕೊರ್ಗೆ ಇರಕ್ಕೆ ಬೋರ್ಡ ಚಪಾತಿ ಇಷ್ಟ ಅಮ್ಮ ಹೆಂಗೆ ಕೋಪು ಹಾಗೆ ಕೊಂಚ ಕೋಪತ್ತಲ್ಲಿ ಹಾಗೆ ಬೋರ್ಡ್ಗೆ ತಾ ಕೈಲ್ಲ ಸರಿ ಇಜ್ಜಿ ಮಾರೆ ಎಲ್ಲಿಯನೇ ಕೈಲಿ ಇತ್ತುಂಡು ಊರೇ ದಿಗ್ರಾಮೀನಾ ಸ್ನಾಹಿ ಹೇಳೇಲೋ ಸ್ಪ್ರೈಟ್ ಪಾಟ್ಲೆ ಸ್ಪ್ರೈಟ್ ಉನ್ನಾಗ ಪಾಡದೆ ಪಡ ಬಣ್ಣ ಹಾಂ ಗ್ಯಾಸ್ ಇರ್ತೀನಿ ಓಕೆ ಅನಿತಾ ಈ ಎಲ್ಲಿಯ ಬ್ಲಾಗ್ ಎಂಡ್ ಮಾಡ್ತಂದಲ್ಲ ಅನಿತಾ ಈ ಎಲ್ಲಿಯ ಬ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್ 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 Say what you wanna say to me now.